ವಾರ್ತೆದ ವಿವರ ಸಾರತೋರ್ಮನುತ್ತ ಸಂಪತ್ತೊಂಬೇತ ಚೌತಿ ಪರ್ಬದ ದಿನ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಮುಹೂರ್ತ ಮಲ್ತದು ಸುರುವಾತಿನ ನಮ್ಮ ಕುಡ್ಲ ಸಂಸ್ಥೆ 14ನೇ ವರ್ಷ ಕಡತದು 20ನೇ ವರ್ಷಗೂ ಅಜದೀತಂಡ ಆಲೆಕ್ಕೂಡು ಗುರುವಾರ ಶರವು ಕ್ಷೇತ್ರಡು ವಿಶೇಷ ಪೂಜೆ ನಡಪಾಂಡ ಗಜಮುಖನೇ ಶರಣು ಪಂಪ ಗಣಪತಿಯೇ ಶರಣು ಪಂಪ ಗಜಮುಖನೇ ಶರಣು ಪಂಪ ಗಣಪತಿ. ತುಳುನಾಡದ ಪರತಿರಿ ಪರಪೋಕು ಬರವು ತುಳು ಧರ್ಮ ರಾಜಧರ್ಮ ಗೊಬ್ಬು ನಡಾವರಿನ ಮಾತ ದಿರ್ತ್ ಪತ್ತದು ತುಳು ಜನಕ್ಲಿಡ ಆ ಬಗೆಟ್ ಮೋಕೆ ಬುಟ್ಟುನಂಚ ಮಲ್ಪರೆಗಾದ ಸಾರತೊರ್ಮನುತ್ತ ಸಂಪತ್ತೊಂಬೇಟು ತಾಪನೆ ಆಯ್ನ ನಮ್ಮ ಕುಡ್ಲ ಸಂಸ್ಥೆ 14ನೇ ವರ್ಷ ಕಡತದು ಇರುವೋಗು ಅಜದೀತಂಡ ಆನಿ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಮುಹೂರ್ತ ಮಲ್ತದು ಸಂಸ್ಥೆ ಸುರುವಾಯಿ ನೀಡ್ದಾವ್ರ ವರ್ಷಲ ಚೌತಿ ಪರ್ಬದ ಪೊರ್ತುಡು ಶರವು ಕ್ಷೇತ್ರಡು ವಿಶೇಷ ಪೂಜೆನು ನಮ್ಮ ಕುಡ್ಲ ಸಂಸ್ಥೆ ಮಲ್ಪ ಗುರುವಾರ ಚೌತಿ ಪರ್ಬದ ದಿನ ಶರವು ದೇವಸ್ಥಾನಡು ಪುಲ್ಯಕಾಂಡೆ ಆಡಳಿತ ಮುಕ್ತೇಸರರ ಬೊಕ್ಕ ಪ್ರಧಾನ ಪೂಜೆದಾರ ಶರವು ರಾಘವೇಂದ್ರ ಶಾಸ್ತ್ರಿಲು ನಮ್ಮ ಕುಡ್ಲದ ಲೆಕ್ಕೊಡು ವಿಶೇಷ ಪ್ರಾರ್ಥನೆ ನಡಪಾಯಿರ ಶ್ರೀ ಮಹಾಗಣಪತಿ ದೇವರಿಗೆ ಪೂಜೆ ಮಲ್ತದು ನಮ್ಮ ಕುಡ್ಲ ಸಂಸ್ಥೆಗೆ ದೇವರಡ ಆಶೀರ್ವಾದ ನಟ್ಟೊಂದು ಪ್ರಸಾದ ಕುರಿಯರ ಶಾಸ್ತ್ರೀಯರು ಆಶೀರ್ವಚನ ಕುರ್ದು ನಮ್ಮ ಕುಡ್ಲ ಸಂಸ್ಥೆ ಬೊಕ್ಕ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ತೂಪುನ ಸರ್ವೆರೆಗ್ಲ ಎಡ್ಡೆಪ್ಪು ಬೈಕದ ವಿಶೇಷವಾದ ಕೇರಳ ಬೊಕ್ಕ ಕೊಡಗು ಜಿಲ್ಲೆಡ್ ಬರ್ಸಾ ಬುಲ್ಲುಡ್ದು ನಾಶ ನಷ್ಟ ಆಯ್ನಕ್ಲಿನ ಕುಟುಂಬಗೂ ಆರೋಗ್ಯ ಭಾಗ್ಯ ಬೊಕ್ಕ ದುಂಬುದಂಚನೆ ಸರಿಯಾಯಿನ ವ್ಯವಸ್ಥೆ ಆವಡೊಂದು ನಟ್ಟೊಂದು ಎಡ್ಡೆಪ್ಪು ಬೈಕೇರ ನಮ್ಮ ಕುಡ್ಲದ ನಿರ್ದೇಶಕರು ಸೋದರರಾಯಿನ ಹರೀಶ್ ಬಿ ಕರ್ಕೇರ ಮೋಹನ್ ಬಿ ಕರ್ಕೇರ ಲೀಲಾಕ್ಷ ಬಿ ಕರ್ಕೇರ ಬೊಕ್ಕ ಕುಟುಂಬದ ಕುಲು ಅಂಚನೆ ಸಾಹಿಲ್ ರೈ ಬೊಕ್ಕ ಬೆನ್ಪಿ ವರ್ಗದ ಕುಲು ಪಾಲ್ದಿತ್ತೊಂದು ದೇವರನ ಆಶೀರ್ವಾದ ನಟ್ಟುಂಡೆರ ಮುಡಿ ಪಯಣದೆ ನೀನೇ ನಮ್ಮ ಜೊತೆ ಇರಬೇಕು ನಂಬಿಕೆ ವಯ್ಯ ನಿನ್ನನೇ ತಂದೆ ಗಂ ಗಣಪತಿಯೇ ಶರಣು ಶರಣು